ಹಾಯ್ ಫ್ರೆಂಡ್ಸ್, ಇನಿಯಂಕುಲು ಕೋರೆಗ್ ಅಜೀರ್ಣ ಅಂಡ ಐಕ್ ಮರ್ದ್ ಓ ಕೊರ್ಪಿನ ಪಂದ್ ತೂಕ ಕೋರೆ ಅಜೀರ್ಣ ಅದು ಬೊಲ್ದು ಉರ್ಚುಂಡು ಅದಾಗ ಎಂಚಿನ ಮರ್ದ್ ಈ ಕೋರಿ ಒಂತೆ ಡಲ್ ಇತ್ತುಂಡು ಒಂಜಿ ದಿನೋಡು ದಿಂಚಿ ಕರೆಕ್ಟ್ ಅದು ಬಂಜಿ ಬುರ ತಿನ್ನೊಂದಿತ್ತುಜಿ ಬೊಕ್ಕ ವೈಟ್ ಉರ್ಚೊಂದಿತ್ತುಂಡು ಅಂಚ ಅವನ್ ದೆರ್ತದು ನೆತ್ತ ಬಂಜಿದಲ್ಪ ಚೆಕ್ ಮಲ್ಪರಂಗ ಒಂತೆ ಬ್ಲೂ ಆದಿತ್ತುಂಡು ಒಂತೆ ಬ್ಲೂ ಆನ ಗೊತ್ತಾಪುಂಡು ನೆಕ ಅಜೀರ್ಣ ಆತುಂಡು ಪಂದು ನೆಟೆ ಚೆಕ್ ಮಲ್ತುಂಡ ಬ್ಲೂ ಅದು ಉಪ್ಪುಂಡು ಅದ ಗೊತ್ತಾಪುಂಡು ಐಕ್ ಅಜೀರ್ಣ ಆತುಂಡು ಪಂದು ಇತ್ತೆ ಇಲ್ಲಡೆ ತಿಕ್ಕುನಂಚಿನ ಬೇಳೆ ಕಾಳು ಪೂರ ಉಪ್ಪುಂಡು ಐಟೆ ಒಂಚ ಆಯುರ್ವೇದ ಮರ್ದ್ ಮಲ್ತದು ನೆತ್ತ ಅಜೀರ್ಣನು ಗೆಪ್ಪೊಲಿ ನೆಕ್ ಮೆಂತೆ ಕಾಳು ಒಂಪಿನಿ ಈ ಮೆಂತೆ ಕಾಳನ್ನು ಒಂಜಿ ಇಂಚ ಕುಟ್ಟುನ ಕಲ್ಲಿಗೆ ಪಾಡ್ದು ಸರಿ ಅದು ಕುಟ್ಟೋಡು ಇಂಚ ಕುಟ್ಟುದು ಸರಿ ಪೊಡಿ ಮಲ್ಪೊಡು ಒಂತೆ ಉಂಡು ಒಂಜಿ ಕೋರಿಗಾಂಡ ಒಂತೆ ಉಂಡು ಸರಿ ಪೊಡಿ ಮಲ್ಪೊಡು ಕುಟ್ಟುದು ಸರಿ ಪೊಡಿ ಆವೋಡು ಮೆಂತೆ ಸರಿ ಅದು ಪೊಡಿ ಮಾಡ್ತದೆ ಕುಟ್ಟುದು ಈ ಥರ ಪೊಡಿ ಅಂಡ ಉಂಡು ಇತ್ತೆ ಈ ಮೆಂತೆ ಪೊಡಿನ ಒಂಜಿ ಕಪ್ಪು ಪಾಡೊಂದಿಲ್ಲ ಒಂಚ ಪೂರ ಕಪ್ಪು ಪಾಡ್ದು ಪೂಜದ ಪಾಡ್ದು ತುಳಿ ಪೊಡಿ ಆತಿನ ಮೆಂತೆ ಈ ಮೆಂತದ ಪೊಡಿಗೆ ನಾನು ಒಂತೆ ನೀರು ಪಾಡುವೆ ಒಂತೆ ನೀರು ಪಾಡ್ದು ಒಂದು ಕರೆಕ್ಟ್ ಮಿಕ್ಸ್ ಮಲ್ತು ಇಪ್ಪೆ ಒಂದು ಮಿತ್ತಡು ನೀನೊಂದು ಇಪ್ಪುನ ಮೆಂತೆದ ಪೀಸ್ ಚೂರು ಪೂರ ದಾದೊಂಡು ಮೆಂತೆದ ಅವೇನು ಅವು ಪೂರ ಅಡಿಕ್ಬೋದು ಉಂತೋಡು ಅದ ಕರೆಕ್ಟಾದ ಬೊದುಲುಂಡು ಅದ ಕರೆಕ್ಟಾದ ಬೊದುಲುಂಡು ಬಂದ ಅರ್ಥ ಒಂಜಿ ಅರ್ಧ ಬೊಕ್ಕ ಕೋರಿ ಕೊರ್ಕ ಮೆಂತೆ ಕಾಳು ನೆನೆ ಪರದಿದ್ದು 15 ನಿಮಿಷ ಅಂಡು ಒಂದು ಕರೆಕ್ಟಾದ ಮಿಕ್ಸ್ ಮಾಡ್ಕೊಡು ನಾನು ಮಿಕ್ಸ್ ಮಾಡ್ತದೆ ಕೋರಿ ತಿನ್ಪುಡ ಅಂದು ತಗೋಡು ಕೋರಿ ತಿನ್ಪುಡ ಅಂಡ ಕೋರಿ ತಿನ್ರೆಗ ದಿವೋಡು ಕೋರಿ ತಿನ್ಪಿನಂಡ ಇಂಚನೆ ತಿನ್ರೆಗ ಬಿಡೋಡು ಬೊಕ್ಕ ಸಪ್ರೇಟ್ ಒಂಜಿ ಕೋಣೆಡ್ ನೆಕ್ ಪಾಡೋಡು ಸಪ್ರೇಟ್ ಒಂಜಿ ಪ್ಲೇಸ್ ಪಾಡೋಡು ಪೂರ ಕೋರದೊಟ್ಟು ಬಿಡ್ರೆ ಬಲ್ಲಿ ಅಂಚ ತಿನ್ಪಿನಂಡ ಒಂದು ತಿನ್ರೆ ಬಿಡೋಡು ತಿನ್ಪುಜಂಡ ಸಿರಂಜಡ್ ಇಂಚ ಸಿರಂಜ್ ಪೂರ ಉಪ್ಪುಂಡು ಐಟ್ ಇಂಚ ಒಯ್ತದು ಐಕ್ ಕೊರಡು ಆಯ್ತಾ ಬಾಯಿನ ಈ ಥರ ಓಪನ್ ಮಲ್ತದು ಬಾಯಿಗೆ ಇಂಚ ಬಿಡೋಡು ಗಂಟೆಗೆ 2-3 ಡ್ರಾಪ್ಸು ಬುಂಡ ಜೀರ್ಣವಂತೆ ಕಮ್ಮಿ ಅದು ಬೊಲ್ದು ಉರ್ಚುನ ಕಮ್ಮಿ ಆಪುಂಡು ಬೊಲ್ದು ಉರ್ಚುನೆಲ್ಲ ಬಂದ್ಪೇರು ಅಂಚನೆ ಸುಣ್ಣ ಉರ್ಚುನೆಲ್ಲ ಬಂದ್ಪೇರು ಅವು ಅಂತೆ ಕಮ್ಮಿ ಆಪುಂಡು ಅಂಚ 2 ದಿನ ಇಂಚನೆ ನಿಗುಲು ಮೇಂಟೈನ್ ಮಲ್ಪೊಡು ಆಪುಂಡು ಅದಕ್ಕೆ ಅವು ಕರೆಕ್ಟ್ ಆಪುಂಡು